ಹಾಯ್ ಎವ್ರಿವನ್, ವೆಲ್ಕಮ್ ಟು ಆರ್ಟ್ ಆ್ಯಂಡ್ ಸ್ಟಿಚ್ ಇನ್ ತುಳು ಚಾನೆಲ್. ಎಂಚ ಮಾತೆರ್ಲ ಹುಷಾರುಲ್ಲಾರಂದು ಎನ್ನದು ಏನಿತ ವೀಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಫಸ್ಟ್ ನಾನು ನೆಕ್ ಮಾರ್ಕ್ ಮಲ್ದಾತ ಅವೇನು ಕಟ್ ಮಲ್ಪೋಡು. ತುಲೆ ನಾನು ಎಂಚ ಮಲ್ತೊಂದುಲ್ಲೆ ಅಂಚನೆ ನಿಕುಲ್ಲ ಕಟ್ ಮಲ್ಪೊಲೆ. ಬೊಕ ಮಿಡ್ಲಗ್ ಫೋಲ್ಡ್ ಮಲ್ತದ ಟಕ್ಸ್ನ ಮಾರ್ಕ್ ಮಲ್ಪೊಡು. ತೂಲೆ ಇತ್ತೆ ಆನ ಟಕ್ಸ್ ಮಾರ್ಕ್ ಮಲ್ತೊಂದುಲ್ಲೆ. ಇಂಚ ಟಕ್ಸ್ ಮಾರ್ಕ್ ಮಲ್ತದ 4 ಇಂಚ್ ಮಾರ್ಕ್ ಮಲ್ತದ ಗೆರೆ ಎಳೆದಾಯಿ ಬೊಕ್ಕ ಅವೇನು ಸ್ಟಿಚ್ ಮಲ್ಪೊಡು. ಟಕ್ಸ್ ಎಂಚ ಸ್ಟಿಚ್ ಮಲ್ಪೊವೆ ಅಂದ ನಿಕುಲು ತೂಲೆ ಯಾನ್ ಎಂಚ ಸ್ಟಿಚ್ ಮಲ್ಪೊವೆ ಅಂಚನೆ ನಿಕುಲ್ಲ ಸ್ಟಿಚ್ ಮಲ್ಪೊಲೆ. ಪ್ಲೀಸ್ ಒಂದು ವಿಡಿಯೋ ನಿಕ್ಲೆಗಲ ಇಷ್ಟ ಆಂಡ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪೊಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತದ ತೂಲೆ ಎನ್ನ ವಿಡಿಯೋನು ನಿಕುಲು ಮಾತ ಸಪೋರ್ಟ್ ಮಲ್ಪೊಲೆ ಅಂದ ಪನ್ಪೆ. ತೂಲೆ ಯಾನಿತ್ತೆ ಎಂಚ ಸ್ಟಿಚ್ ಮಲ್ಪೊವೆ ಅಂದ ನಿಕುಲ್ಲ ಅಂಚನೆ ಸ್ಟಿಚ್ ಮಲ್ಪೊಲೆ. ಬ್ಲೌಸ್ ಕಟ್ಟಿಂಗ್ ಸ್ಟಿಚ್ಚಿಂಗ್ ಮಾತ ಈಸಿ ಉಂಡು, ಆತ ಕಷ್ಟದಾಲ ಇಜ್ಜಿ ನಿಕುಲು ಕಲ್ಪರ ಮುಟ ಮಾತ್ರ. ತೂಲೆ ಇಂಚ ಸ್ಟಿಚ್ ಮಲ್ಪೊಡು. ನಿಕುಲು ಪೂರ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪೊಲೆ. ಯಾನ್ ಪೊಸ ಪೊಸ ವೀಡಿಯೋ ಪಾಡ್ವೆ ಅವು ಪೂರ ನಿಕ್ಲೆಗ್ ಬರ್ಪುಂಡು. ನನ್ನ ಆರ್ಟ್ ಇಂಚಿತ್ತಿನ ಪೂರ ವೀಡಿಯೋ ಬರ್ಪುಂಡು, ಅವೆನ್ ಪೂರ ನಿಕುಲು ತೂಲೆ. ಬೊಕ ಸ್ಟಿಚ್ ಮಲ್ತಿನ ಟಕ್ಸ್ ಉಂಡತ ಅವೆನ್ ಒಂಚೂರು ಪ್ಲಸ್ ಮಲ್ಪೊಲೆ ನೀಟ್ ಆದ್ ಕುಲ್ಲುಂಡು. ಬೊಕ ಒಂಜಿ ಮೀಟರ್ ಅಂಚ ಕ್ಲಾತ್ಗೆ ತಂದು ಅವೆನ್ ಫೋಲ್ಡ್ ಮಲ್ತದ್ ಸ್ಟಿಚ್ ಮಲ್ಪೊಲೆ. ಬೊಕ ರೆಡಿ ಬ್ಯಾಕ್ ಕುಂಟು ಉಂಡತೆ ಐಕ್ ಸ್ಟಿಚ್ ಮಲ್ಪೊಲೆ. ತೂಲೆ ಇಂಚ ಸ್ಟಿಚ್ ಮಲ್ಪೊಲೆ. ಬೊಕ ಐತ ಮಿತ್ತು ಒಂಜಿ ಸ್ಟಿಚ್ ಪಾಡ್ಲೆ. ಮಿತ್ತು ಸ್ಟಿಚ್ ಪಾಡುಂಡ ಶೋಕುಡು ಉಂತುಂಡು ಐಕಾದ್. ಬೊಕ ಉಂದೆನ್ ಫೋಲ್ಡ್ ಮಲ್ತದ ಹೆಮ್ಮಿಂಗ್ ಮಲ್ಪೊಡು. ಇಂಚ ಸ್ಟಿಚ್ ಮಲ್ಪೊಲೆ. ತೂಲೆ ಇತ್ತೆ ಬ್ಯಾಕ್ ಪಾರ್ಟ್ ಆಂಡ್ ನನ್ನ ನೆಕ್ ಪೈಪಿಂಗ್ ಮಲ್ಪುನ ಯಾನ್ ಬೊಕ ಒಂಜಿ ವೀಡಿಯೋಡು ತೋಜಿಪಾವೆ. ಥ್ಯಾಂಕ್ ಯು.